ಓಂ ಶಾಂತಿ. ಮುರುಳಿದ ದಿನಾಂಕವಾದುಂಡು 16/10/24 ಬೊಳ್ಪುದ ಮುರುಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಗುಲೆ ಬಾಪ ಅಂಬಿಗಾದ ಪೈದೇರು ನಿಕ್ಲ ಮಾತಿರ್ನಲ್ಲ ದೋಣಿನ ವಿಷಯ ಸಾಗರೊಡ್ದು ಪಿದೈ ದೆತ್ತದು ಕ್ಷೀರ ಸಾಗರೊಡು ಲೆತೊಂದು ಪೇರೆ ಇತ್ತೆ ನಿಕುಲು ಈ ತೀರೊಡ್ದು ಆ ತೀರೋಗು ಪೋಡಾಪುನು. ಪ್ರಶ್ನೆ: ನಿಕುಲು ಜೋಕುಲು ಪ್ರತಿವರ್ನ ಪಾತ್ರನು ತೂಂದಿತ್ತಂಡಲ ಏರಲ ಸಹ ನಿಂದನೆ ಮಲ್ಪೆರೆ ಸಾಧ್ಯ ಇಜ್ಜಿದೆಗ್. ಉತ್ತರ: ದಯಪಂಡ ನಿಕಲಿಗೆ ತಿಳಿದು ಇಂದು ಅನಾದಿ ಮಲ್ತದು ಮಲ್ತಿನ ನಾಟಕವಾದುಂಡು. ಇಂದೆಟ್ಟು ಪ್ರತಿಯೊರ್ಲ ಪಾತ್ರಧಾರಿಯಾದು ತಮ್ಮ ತಮ್ಮ ಪಾತ್ರನ ಅಭಿನಯ ಮಲ್ತೊಂದುಲ್ಲೇರು. ಇಂದೆಟ್ಟು ಏರ್ನಲ ಒವ್ವೇ ತರಹದ ದೋಷಜ್ಜಿ ಭಕ್ತಿ ಮಾರ್ಗಂಲ ಸಹ ಕೂಡ ಪಾರಾವೋಡು ಇಂದೆಟ್ಟು ಒಂತೆಲ ವ್ಯತ್ಯಾಸ ಇರ ಸಾಧ್ಯ ಇಜ್ಜಿ. ಪ್ರಶ್ನೆ: ವಾರಡ್ಡು ಶಬ್ದೋಡು ಇಡೀ ಚಕ್ರ ಜ್ಞಾನ ಸಮಾವೇಶ ಆದುಂಡು. ಉತ್ತರ: ಇನಿ ಬೊಕ್ಕ ಎಲ್ಲೆ ಕೋಡೆ ಎಂಕ್ಲು ಸತ್ಯೋಗುಟ್ಟಿತ್ತ ಇನಿ 84 ಜನ್ಮದ ಚಕ್ರನು ತಿರ್ಗದ ನರಕೊಡು ಮುಟುದ ಎಲ್ಲೆ ಕೂಡ ಸುರುಗುಡು ಪೋಪ. ಓಂ ಶಾಂತಿ. ಜೋಕುಲು ಎದುರುಡು ಕುಲ್ದರು ಒಲ್ಪೊರ್ದು ಬೈದರು ಅಲ್ಪ ನಿಗಲ ಸೇವಾ ಕೇಂದ್ರಡು ಉಪ್ಪರಂದು ತಂಡ ಶ್ರೇಷ್ಠ ಬಾಬನ ಎದುರುಡು ಕುಲ್ದರು ಬಂದು ತೆರಿಯುಜ್ಜರು. ಆರೆ ಎಂಕಲ್ನ ದೋಣಿನ ಪಾರು ಮಲ್ಪನ ಆರಾದುಲ್ಲೇರು. ಅರೆನೆ ಗುರು ಪಂದು ಪನೋಡಾಪನು ಎಂಕುಲು ಎದುರುಡು ಕುಲ್ದ ಪಂದು ತೆರಿದರು. ಈ ವಿಷಯ ಸಾಗರೊಡ್ದು ಪಿದೈದೇತದು ಕ್ಷೀರ ಸಾಗರೊಡು ಲೆತೊಂದು ಪೋಪೆರು. ಪಾರು ಮಲ್ಪನಂಚಿನ ಬಾಬಾ ಎಂಕಲ್ನ ಎದುರುಡು ಕುಲ್ದೇರು. ಆರೆ ಶಿವ ಬಾಬಾ ಆದುಲ್ಲೇರು. ಅರೆಗೆ ಪರಮಪಿತ ತಂಡ ಶ್ರೇಷ್ಠ ಭಗವಂತೆ ಪಂದು ಪನೋಡಾಪನು. ಎಂಕುಲು ಶ್ರೇಷ್ಠ ಭಗವಂತ ಶಿವಬಾಬನ ಎದುರುಡು ಕುಲ್ದರಿಂದಿತ್ತಂಡ ನಿಕುಲು ತೆರಿಯೊಂದರು. ಆರು ಬ್ರಹ್ಮನ ಶರೀರಡು ಕುಲ್ದೇರು. ಆರೆ ನಿಕ್ಲೆನು ಈ ದಡೊಡ್ದು ಮುಟ್ಟವನಾರಾದುಲ್ಲೇರು. ಅರೆಗ್ ರಥ ಪಂಡ ಶರೀರ ಸಹ ಬೋಡಾಪುನತ್ತೆ. ಇಜ್ಜಿ ಪಂಡಿತನ ಶ್ರೀಮತನು ಎಂಚ ಕೊರ್ಪುನಿ ಇತ್ತ ಜೋಕ್ಲೆಗ್ ನಿಶ್ಚಯ ಉಂಡು. ಬಾಬಲಾದುಲ್ಲೇರು ಶಿಕ್ಷಕಲಾದುಲ್ಲೇರು. ಪಿರ ತಿರುಗದು ಲೆತೊಂದು ಪೋಪುನಾರ್ಲ ಆದುಲ್ಲೇರು. ಇತ್ತ ಎಂಕುಲು ಆತ್ಮ ಎಂಕಲ್ನ ಇಲ್ಲು ಶಾಂತಿಧಾಮೋಡು ಪೋಪುನಕ್ಲಾದುಲ್ಲ. ಆ ಬಾಬಾ ಎಂಕ್ಲೆಗ್ ಸಾತಿನ ಉತ್ತಜ್ಪಾದುಲ್ಲೇರು. ಸೇವಾ ಕೇಂದ್ರಡು ಕುಲ್ಲು ನೆಟ್ಟು ಬೊಕ್ಕ ಮುಲ್ಪ ಎದುರುಡು ಕುಲ್ಲು ನೆಟ್ಟು ಪಗಿಲು ರಾತ್ರಿದ ವ್ಯತ್ಯಾಸ ಉಂಡು. ಸೇವಾ ಕೇಂದ್ರದ ಎಂಕುಲು ಎದುರುಡು ಕುಲ್ದ ಪಂದು ತೆರಿಯುಜೇರು. ಅಂಡ ಮುಲ್ಪ ಮಧುಬನ ಪಂಡ ಎದುರುಲ್ಲ ಪಂಡು ತೆರಿವರು. ಇತ್ತೆ ಎಂಕುಲು ಪುರುಷಾರ್ಥ ಮಲ್ತೊಂದುಲ್ಲ. ಪುರುಷಾರ್ಥ ಮಲ್ಪುನಂಚಿನಕ್ಲೆಗ್ ಖುಷಿಪ್ಪುಂಡು. ಎಂಕುಲು ಇತ್ತೆ ಪಾರ ಅದು ಇಲ್ಲಗ ಪೋಂದುಲ್ಲ. ಎಂಚ ನಾಟಕಡು ಪಾತ್ರಧಾರಿ ರುಪ್ಪೇರು ಅಕ್ಲೆಗಿತ್ತೆ ನಾಟಕ ಪೂರ್ಣಾಪುಂಡು ಪನ್ಪುನವು ತೆರಿಯುಂಡು. ಬಾಬಾ ಎಂಕುಲು ಆತ್ಮನು ಲೆತೊಂದು ಪೈರ ಬೈದೇರು ಇಲ್ಲಗ ಎಂಚ ಪೋಪರು ಪನ್ಪುನೇನು ಸಹ ತೆರಿವೇರು. ಆರು ಅಪ್ಪಲಾದುಲ್ಲೇರು. ದೋಣಿನು ಪಾರು ಮಲ್ಪನಂಚಿನ ಅಂಬಿಗಲ ಆದುಲ್ಲೇರು. ಆ ಜನಕುಲು ಕೇವಲ ಪದ್ಯನು ಪಣದುಪ್ಪೇರು. ಆಂಡ ಎಂಚಿನೆಲ್ಲ ತೆರಿಯೊಂದಿಜೇರು. ದೋಣಿ ಪಂದು ವೈಕು ಲೆಪ್ಪೊಡಾಪುಂಡು. ಈ ಶರೀರವನ್ನು ತೆತ್ತೊಂದು ಪೋಪೆರ್ದಾನೆ. ಎಂಕುಲು ಆತ್ಮನು ಪಾರು ಮಲ್ತದ್ದು ಲೆತ್ತೊಂದು ಪೋಪೆರು ಪಂದು ನಿಕುಲು ಜೋಕುಲು ತೆರಿಯೊಂದರು. ಇತ್ತೆ ಆತ್ಮ ಈ ಶರೀರದ ಜೊತೆ ವಿಷಾಲಯಡು ವಿಷಯ ವೈತರಣಿ ಸುದೆಟ್ಟು ಉಂಡು. ಎಂಕುಲು ಮೂಲ ಶಾಂತಿಧಾಮದ ನಿವಾಸಿಯಾದುಲ್ಲ. ಎಂಕ್ಲೇನು ಪಾರು ಮಲ್ಪನಂಚಿನ ಪಂಡ ಇಲ್ಲಗ ಲೆತೊಂದು ಪೋಪನ ಭಾವ ತಿಗದೇರು. ನಿಕಲ್ನ ರಾಜಧಾನಿ ಇತ್ತಂಡು ಒಯ್ನು ಮಾಯ ರಾವಣ ಮಾತೆಲ್ಲ ದೆತೊಂದು ಬುರ್ತೆ ಆ ರಾಜಧಾನಿನ ಅವಶ್ಯವಾದ ಪಡೆಯೊಡಾಪುನು. ಬೇಹತ್ತದ ಬಾಬಾ ತಿರಿಪವೇರು. ಜೋಕುಲೆ ಇತ್ತೆ ತಮ್ಮ ಇಲ್ಲನ್ನು ನೆನಪು ಮಲ್ಪಲೆ ಅಲ್ಪ ಪೋದು ಕೂಡ ಕ್ಷೀರ ಸಾಗರಡು ಬರುಡು. ಮುಲ್ಪ ವಿಷಯದ ಸಾಗರ ಉಂಡು. ಅಲ್ಪ ಕ್ಷೀರ ಸಾಗರ ಉಂಡು. ಬೊಕ್ಕ ಮೂಲವತನಡು ಶಾಂತಿದ ಸಾಗರ ಉಂಡು. ಮೂಜಿ ಧಾಮ ಉಂಡು. ಇಂದು ದುಃಖ ಧಾಮವಾದುಂಡು. ಬಾಬಾ ತಿರಿಪೇರು ಮಧುರಾತಿ ಮಧುರ ಜೋಕುಲೆ ನಿಕ್ಲೇನು ಆತ್ಮ ಪಂದು ತೇರಿದು ಬಾಬನ ನೆನಪು ಮಲ್ಪಲೆ ಇದೇನು ಪನ್ಪುನಾರಿ ಏರ್ನ ಮೂಲಕ ಪನ್ಪೇರು. ಇಡೀ ದಿನ ಮಧುರಾತಿ ಮಧುರ ಜೋಕುಲೆ ಪಂದು ಪನದುಪ್ಪೇರು. ಈ ಆತ್ಮ ಪತಿತವಾದುಂಡು. ಈ ಕಾರಣ ನೋಡುದು ಶರೀರ ಸಹ ಇಂಚಿನನೆ ತಿಕ್ಕೊಂಡು. ಎಂಕುಲು ಪರಿಶುದ್ಧವೈನ ಬಂಗಾರಾದುಲ್ಲ. ಐದು ಬೊಕ್ಕ ಪಾಪ ಪತೊಂದು ಕೊಳಕಾದು ಬಿಡ್ತ. ಇತ್ತೆ ಈ ಕೊಳಕುನು ಇಂಚ ದೆಪ್ಪುನಿ ಐಕಾದ ನೆನಪದ ಯಾತ್ರೆ ದ ಭಟ್ಟಿಯಾದುಂಡು. ಸೂಟ್ಟು ಬಂಗಾರ ಶುದ್ಧ ಪುಂಡತ್ತೆ. ಬಾಬಾ ಕೂಡ ತೆರಿಪೇರು. ಈ ತಿಳುವಳಿಕೆಯನ್ನು ಪ್ರತಿ ಕಲ್ಪಲ ತೆರಿಪೊಂದು ಬೈದೆ ಜೋಕುಲೆ ಪಾವನಾಲೆ ಪಂದು ಎನ್ನ ಪಾತ್ರನು ಕೂಡ 1,000 ವರ್ಷದ್ದು ಬೊಕ್ಕ ಬತ್ತದ ಅಭಿನಯ ಮಲ್ಪೆ. ಸತ್ಯೋಗೊಟ್ಲ ಸಹ ನಿಕಲ್ನ ಆತ್ಮ ಪಾವನಾದಿತ್ತಂಡು. ಶಾಂತಿಧಾಮೊಡ್ಲ ಸಹ ಪಾವನ ಆತ್ಮನೇ ಉಪ್ಪೇರು. ಅವು ಎಂಕಲ್ನ ಇಲ್ಲಾದುಂಡು. ಎಂಚಿನ ಮಧುರವಾಯ್ನ ಇಲ್ಲ ಅಡೆಗು ಪಾರೆ ಮನುಷ್ಯರು ಎತ್ತೊಂಜಿ ತರೆಹಾಲು ಮಲ್ತೊನೇರು. ಇತ್ತೆ ನಿಕುಲು ಪೋಡು ಪಂದಿತ್ತಂಡ ಬಾಬಾ ತೆರಿಪೇರು ಕೂಡ ಪಾತ್ರನ ಅಭಿನಯ ಮಲ್ಪೆರೆ ಬರೋಡಾಪುಂಡು. ಇಂದೇನು ಜೋಕುಲು ತೆರಿಯೊಂದೇರು. ಜೋಕುಲು ಏಪ ದುಃಖಿಯಾದುಪ್ಪೆರೋ ಅಪಗ ಹೇ ಭಗವಂತ ನಿಕಲ್ನ ಕೈತಲು ಈರ್ನ ಕೈತಲ್ ಲೆತೊಂದು ಪೋಳೆ ಪಂದು ಪನ್ಪೇರು. ಎಂಕ್ಲೆ ನೀ ದುಃಖೊರ್ದು ದೆಹೆಗ್ ಬುರ್ತರು ಪಂದು ಪನ್ಪೇರು. ಬಾಬಾ ಪರಮಧಾಮಡು ಉಪ್ಪೇರು ಪನ್ಪುನವು ತೆರಿದುಂಡು. ಹೇ ಭಗವಂತ ಎನ್ನನ್ನು ಪರಮಧಾಮಡು ಲೆತೊಂದು ಪೋಲೆ ಪಂದು ಪನ್ಪೇರು.
ಸತ್ಯೋಗುಟಿ ರೀತಿ ಪನ್ಪುಜೆರು ಅಲ್ಪಂತು ಸುಖನೆ ಸುಖ ಉಂಡು ಮುಲ್ಪ ಮಸ್ತು ದುಃಖೋಪ್ಪು ನಿರ್ದವರ ಹೇ ಭಗವಂತ ಪಂದು ಲೆಪ್ಪಿರು. ಆತ್ಮಗು ನೆನಪೊಪ್ಪುಂಡು ಆಂಡ ಭಗವಂತನ ಖಂಡಿತವಾದುಲ ತಿರಿಯೊಂದಿಜೇರು. ಇತನಿಗುಲು ಜೋಕುಲಿಗೆ ಬಾಬನ ಪರಿಚಯ ತಿಕ್ಕದನು ಪರಮಧಾಮುಡು ಬಾಬಾ ಉಪ್ಪಿರು. ಇಲ್ಲಿ ನೆನಪು ಮಲ್ಪೇರು ಪಂಡ ರಾಜಧಾನಿ ತೊಂದು ಪೋಲೆ ಪಂದು ಪನ್ಪುಜೇರು. ಬಾಬಾ ರಾಜಧಾನಿಡು ಉಪ್ಪುಲ್ಲ ಇಜ್ಜಿ ಆರು ಶಾಂತಿಧಾಮುಡೆ ಉಪ್ಪೇರು. ತೆರಲ ಶಾಂತಿನೇ ನಟ್ಟುವೆರು. ಪರಮಧಾಮುಡು ಭಗವಂತನ ಕೈತಳ ಶಾಂತಿ ಉಪ್ಪುಂಡು ಐಕ್ಯ ಶಾಂತಿಧಾಮ ಪಂದು ಲೆಪ್ಪೊಡಾಪು. ಓಲ್ಪೊಡ್ದು ಆತ್ಮ ಬರ್ಪೆರೋ ಅವು ಆತ್ಮ ಉಪ್ಪುನಂಚಿನ ಜಾಗ ಆದುಂಡು. ಸತ್ಯೋಗುನು ಇಲ್ಲು ಪಂದು ಪನ್ಪುಜೇರು ಅವು ರಾಜಧಾನಿ ಆದುಂಡು. ನಿಕುಲಿತ್ತೆ ಓಲ್ಪೊಡ್ದು ಬೈದರು ಮುಲ್ಪ ಬತ್ತದು ಎದುರುಡು ಕುಲ್ದರು ಬಾಬಾ ಜೋಕ್ಲೆ ಪಂದು ಪಾತಿರುವೆರು. ಬಾಬಾ ಶಿಕ್ಷಕಾದ ಆದಿ ಮಧ್ಯ ಅಂತ್ಯನು ಅತ್ತಂಡ ಇತಿಹಾಸ ಭೂಗೋಳನು ತೆರಿಪವೆರು. ಈ ಪಾತಿರಳು ಒವ್ವಿ ಶಾಸ್ತ್ರುಡು ಇಜ್ಜಿ ಮೂಲವತನ ಆತ್ಮದ ಇಲ್ಲಾದುಂಡು ಪಂದು ನಿಕುಲು ಜೋಕ್ಲೆ ಗೊತ್ತುಂಡು. ಸೂಕ್ಷ್ಮವತನಂತೂ ದಿವ್ಯ ದೃಷ್ಟಿದ ಪಾತಿರಾದುಂಡು. ಬಾಕಿ ಸತ್ಯಯುಗ ತ್ರೇತ ದ್ವಾಪರ ಕಲಿಯುಗ ಮುಲ್ಪನೆ ಉಪ್ಪುನು. ಪಾತ್ರುನ್ಲ ಸಹ ನಿಕುಲು ಮುಲ್ಪನೆ ಅಭಿನಯ ಮಲ್ಪರು. ಸೂಕ್ಷ್ಮತನುಡಂತೂ ನಿಕುಲು ಪಾತ್ರುನ ಅಭಿನಯ ಮಲ್ಪುಜರು. ಸಾಕ್ಷಾತ್ಕಾರದ ಪಾತಿರಾದುಂಡು. ಕೋಡೆ ಬೊಕ್ಕ ಇನಿ ಇದು ಎಡ್ಡೆ ಬುದ್ಧಿಡುಪ್ಪುಡು. ಕೋಡೆ ಎಂಕುಲು ಸತ್ಯೋಗುಟ್ಟಿತ್ತ ಕುಡೆ 84 ಜನ್ಮನು ದೇತೊಂದು ಇನಿ ನರಕೊಡು ಬತುಬುರ್ತ. ಬಾಬನು ಲೆಪ್ಪುನನೆ ನರಕೊಡು ಸತ್ಯಯುಗುಟ್ಟ ಅಂಡಲ ಅಪಾರ ಸುಖೊಪ್ಪುಂಡು. ಅಲ್ಪ ಏರ್ಲ ಲೆಪ್ಪುಜೇರು. ಮುಲ್ಪ ನಿಕುಲು ಶರೀರಡುಲ್ಲರು ಐನೆರ್ದವರ ಪಾತಿರುವರು. ಬಾಬಲ ಸಹ ಪನ್ಪೆರು ಯಾನು ಮಾತೆಲ್ಲ ತೆರಿದುಳ್ಳೆ ಪಂಡ ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯನು ತೆರಿದೆ ಅಂಡ ಎಂಚ ಪನ್ಪುನವು ಇದು ವಿಚಾರ ಮಲ್ಪನ ಪಾತೆರಾದಂಡತ್ತೆ. ಭಗವಂತೆ ರಥ ಪಂಡ ಶರೀರನು ದೆತೊನುರು ಪನ್ಪುನವು ಈ ಕಾರಣಗಾದೆ ಬರೆಯೋಡಾಪು. ಎನ್ನ ಜನ್ಮ ನಿಖಲ್ನಂಚ ಇಜ್ಜಿ ಪಂದು ಬಾಬಾ ಪನ್ಪೇರು. ಯಾನು ಹಿಂದೆಟ್ಟು ಪ್ರವೇಶ ಮಲ್ಪೆ ರಥದ ಪರಿಚಯಲ ಸಹ ಕೊರ್ಪೆ ಈ ಆತ್ಮಲ ಸಹ ನಾಮ ರೂಪನು ಧಾರಣೆ ಮಲ್ತೊಂದು ತಮ್ಮ ಪ್ರಧಾನ ಆದ ಬರ್ತನು. ಈ ಸಮಯಡು ಮಾತೆಲ್ಲ ಬುದ್ಧಿ ಇಜ್ಜನ್ನಕ್ಲಾದುಲ್ಲೇರು ಐನೆರ್ದವರ ಬಾಬನು ತೆರಿಯೊಂದಿಜೇರು. ಮಾತೆರೆಗ್ಲ ಪನ್ಪು ನಕಲು ಕೇನು ನಕಲು ಇಜ್ಜನ್ನಕ್ಲಾದು ಬುಡ್ತೇರು. ಐನೆರ್ದವರ ದಯಗೆ ಇಂಚಲ್ಲ ಡೈ ಮಲ್ಪರು ಏನನು ಮಾತೆಲ್ಲ ಮರತು ಬಿಡ್ತೇರು ಪಂದು ಬಾಬಾ ತೆರಿಪೇರು. ಲೌಕಿಕ ಬೊಕ್ಕ ಬೇಹದ್ದದ ಬಾಬಾ ಜೋಕ್ಲೆ ನಿಕ್ಲಿಗೆ ಸ್ಥಿತಿ ದಯಗೆ ಬೈದಿನ ಪಂದು ಕೇನುವೆರು. ಧನಿ ಧೋನಿ ಏರ್ಲ ಇಜ್ಜೆ ನಿಕ್ಲಿಗೆ ಬೇಹದ್ದದ ಬಾಬಾ ಏರು ಸ್ವರ್ಗಗೂ ಮಾಲಿಕಾದ ಮಲ್ಪೇರು. ಏರೆಣ್ಣಿಗಳು ಅರ್ಥ ಕಲ್ಪೊಡ್ದು ಲೆತ್ತೊಂದು ಬೈದರೋ ಅಕ್ಲೇನು ಕಲ್ಲು ಮಣ್ಣು ಮಾತೆಟ್ಲ ಉಳ್ಳೇರು ಪಂದು ಪನ್ಪೇರು. ಈತ ಈ ಬಾಬನೆ ಓದವೆರು ಧೋನಿನು ಪಾರು ಮಲ್ಪವೆರು. ದೇಪಂಡ ಈ ಧೋನಿ ಪರತ್ತಾದು ಬುಡ್ತುಂಡು ಇಂದೆರ್ದು ಪಾರು ಮಲ್ಪಲೆ ಎಂಕ್ಲೆಗೆ ಪೊಸತ್ತನ್ನು ಕೊರ್ಲೆ ಪಂದು ಕೇನುವೆರು. ಪರತ್ತು ಧೋನಿ ಮಸ್ತ್ ಭಯಾನಕವಾದುಂಡು ಮಾರ್ಗೊಡು ವಲ್ಪಾಂಡಲ ಅಪಘಾತವಾದ ಬುಡ್ಪುಂಡು. ಎಂಕಲ ಧೋನಿ ಪರತ್ತಾದು ಬುಡ್ತುಂಡು ನಿಕುಲು ಎಂಕ್ಲೆಗೆ ಪೊಸತ್ತನ್ನು ಕೊರ್ಲೆ ಪಂದು ನಿಕುಲು ಪನ್ಪರು. ಇಂದಿನ ವಸ್ತ್ರ ಪಂದು ಪನುಡಾಪು ಧೋನಿ ಪಂದುಲ ಸಹ ಪನುಡಾಪುಂಡು. ಜೋಕುಲು ಬಾಬಾಗ ಲಕ್ಷ್ಮೀನಾರಾಯಣರ ನಂಚಿನ ವಸ್ತ್ರನು ಕೊರ್ಲೆ ಪಂದು ಪನ್ಪೇರು. ಬಾಬಾ ತೆರಿಪೇರು ಮಧುರಾತಿ ಮಧುರಾಲ ಜೋಕುಲೆಗೆ ಸ್ವರ್ಗವಾಸಿಯರೇ ಇಷ್ಟ ಮಲ್ಪರ. ಪ್ರತಿ 5,000 ವರ್ಷದ ಬೊಕ್ಕ ನಿಕಲ್ನ ಈ ಶರೀರ ಪರತಾದ ಬುಡುಪುಂಡು. 5 ಬೊಕ್ಕ ಯಾನು ಪೊಸತೇನು ಕೊರ್ಪೆ ಇದು ವಿಕಾರಿ ವಸ್ತ್ರವಾದುಂಡು. ಆತ್ಮಲ ಸಹ ವಿಕಾರದ್ದಾದುಂಡು. ಮನುಷ್ಯರು ಬಡವರಾದಿರ್ಲೇರು ಪಂಡುತ್ತಂಡ ಪರತ್ತು ವಸ್ತ್ರನು ಪಾಡುವೆರು. ಸಾಹುಕಾರ ಎರಡ ವಸ್ತ್ರಗಳ ಸಹ ಬೆಲೆ ಎತ್ತಿನ ವಸ್ತ್ರನು ಪಾಡುವೆರು. ಈ ಪಾತಿರು ನಿತ್ಯನಿಕಲು ತೆರಿಯೊಂದರು. ಎಂಕುಲು ಏರ್ನ ಎದುರುಡು ಕುಲ್ದ ಪಂದು ನಿಕ್ಲೆಗೆ ನಶೆಯರುಂಡು ಸೇವಾ ಕೇಂದ್ರಡು ಕುಲ್ಲೆರಡ ನಿಕ್ಲೆಗೆ ಈ ರೀತಿದ ಅನುಭವ ಆಪುಜಿ. ಮುಲ್ಪ ನಿಕುಲು ಎದುರುಡು ಡೈರೆಕ್ಟ್ ಆದು ಕುಳ್ದರು. ಐನೆರ್ದವರ ಬಾಬಾ ಈ ಬ್ರಹ್ಮನ ಮೂಲಕ ಎಂಕ್ಲೆಗೆ ಓದವನುಲ್ಲೇರು ತೆರಿಪವರು ಪನ್ಪುನವ ನಿಕ್ಲೆಗೆ ತೆರಿದನು. ಈ ಬಾಯಿ ಮಹಿಮೆ ಬಣ್ಣ ಈ ಬ್ರಹ್ಮನ ಮಹಿಮೆ ಏತುಂಡು. ಗೋಮು ಕೊರ್ದು ಅಮೃತನು ಪರ್ರೆ ಒಲ್ಪೊರ್ದು ಪೋದು ಪೆಟ್ಟು ತಿನ್ಪೇರು. ಏತೊಂಜಿ ಪರಿಶ್ರಮ ಮಲ್ತದು ಪೋಪೇರು. ಈ ಗೋಮುಖವು ಪಂದು ಮನುಷ್ಯರು ತೆರೆಯೊಂದೇನೆ ಇಜ್ಜಿ. ಏತು ತಿಳುವಳಿಕೆ ಎತ್ತಿನಂಚಿನ ಮನುಷ್ಯರು ಸಹ ಅಲ್ಪಗು ಪೋಪೇರು. ಐನೆರ್ದವರ ಇಂದೆರ್ದು ಲಾಭದಾದ ನಲ್ಲ ಸಮಯ ವ್ಯರ್ಥ ಆದು ಬಿಡ್ಕೊಂಡು ಬಾಬಾ ತೆರಿಪೇರು. ಈ ಸೂರ್ಯಾಸ್ತನು ಎಂಚಿನ ತೂತರು ಇಂದೇಟು ಒವ್ವೆ ಲಾಭ ಇಜ್ಜಿ ಓದು ನೆಡ್ದವರ ಲಾಭ ಉಂಡು. ಗೀತೆಡು ವಿದ್ಯೆ ಉಂಡತ್ತೆ. ಗೀತೆಡು ಒವ್ವೆ ಹಠಯೋಗದ ಪಾತೆರಜ್ಜಿ ಐಟು ರಾಜಯೋಗ ಉಂಡು. ನಿಕುಲು ರಾಜ್ಯ ಭಾಗ್ಯನು ಪಡೆಯರೆ ಇಡೆಗು ಬೈದರು. ಈ ಅಸುರಿ ಜಗತ್ತುಡು ಇದು ಮಾತ ಲಡೈ ಕಲಹಲುಂಡು ಪನ್ಪುನೆನ್ ತೆರಿದರು. ಬಾಬಾ ಅಂಡಲ ಎಂಕ್ಲೆನ್ ಯೋಗ ಬಲೊಡ್ದು ಪಾವನ ಮಲ್ಪೆ ವಿಶ್ವದ ಮಾಲಿಕಾದ ಮಲ್ಪೇರು. ದೇವಿಯರಿಗೆ ಅಸ್ತ್ರಶಸ್ತ್ರವನ್ನು ಕೊಡ್ತೇರು. ಆಂಡ ವಾಸ್ತವಡು ಒವ್ವೆ ಅಸ್ತ್ರಶಸ್ತ್ರದ ಪಾತೆರಜ್ಜಿ ಕಾಳಿನಿಯ ತೊಂಜಿ ಭಯಾನಕ ರೂಪೋಡು ತೊಜ್ಪದೇರು. ಇದು ಮಾತಲ ಅಕಲ್ನಕಲ ಮನಸ್ಸದ ಭ್ರಾಂತಿ ಇರ್ದು ಕುಳ್ದು ಮಲ್ತದೇರು. ನಾಲು ಎನ್ಮ ಭುಜ ಎತ್ತಿನಂಚಿನ ದೇವಿಯರು ಸಾಧ್ಯನೇ. ಇದು ಮಾತಲ ಭಕ್ತಿ ಮಾರ್ಗವಾದುಂಡು ಬಾಬಾ ತೆರಿಪೇರು. ಇದು ಬೇಹದ್ದದ ನಾಟಕವಾದುಂಡು ಇಂದೆಟ್ಟು ಒವ್ವೆ ನಿಂದನೆಯನ್ನು ಮಲ್ಪುನ ಪಾತೆರಜ್ಜಿ.
ಅನಾದಿ ಡ್ರಾಮ ಮಲ್ತದಂಡು ಇಂದೆಟ್ ಓವ್ವೆ ವ್ಯತ್ಯಾಸ ಆಪುಜಿ ಜ್ಞಾನ ಪಂದು ಒಯ್ಕ್ ಪನೋಡಾಪುಂಡು ಭಕ್ತಿ ಪಂದು ಒಯ್ಕ್ ಪನೋಡಾಪುಂಡು ಪಂದು ಬಾಬಾ ತೆರಿಪೆರು. ಭಕ್ತಿ ಮಾರ್ಗದ ಮೂಲಕನೇ ನಿಕ್ಕಲು ಕುಡೊಂದ್ಸರಿ ದುಂಬು ಪೋಡಾಪುಂಡು. ಈ ರೀತಿ 84 ಜನ್ಮದ ಚಕ್ರವನ್ನು ತಿರುಗೊಂದು ತಿರ್ತುಗು ಬತ್ತು ಬಿಡ್ಪಾರು. ಇಂದು ಅನಾದಿ ಮಲ್ತದು ಮಲ್ತಿನಂಚಿನ ನಾಟಕವಾದುಂಡು ಐನು ಬಾಬಾ ತೆರಿಪೆರು ಈ ಡ್ರಾಮದ ರಹಸ್ಯವನ್ನು ತೆರಿ ಉಣೇರಿದವರ ನಿಕ್ಕಲು ವಿಶ್ವದ ಮಾಲಿಕ ಆದು ಬಿಡ್ಪಾರು. ಅದ್ಭುತ ಅತ್ತೆ. ಭಕ್ತಿ ಎಂಚ ನಡಪುಂಡು ಜ್ಞಾನಲ ಎಂಚ ನಡಪುಂಡು ಈ ಗೊಬ್ಬು ಅನಾದಿಯಾದ ಮಲ್ತದುಂಡು. ಇಂದೆಟ್ ಒವ್ವೆ ಪ್ರಕಾರದ ವ್ಯತ್ಯಾಸ ಆಪುಜಿ ಅಕ್ಲು ಬ್ರಹ್ಮಡ ಲೀನ ಆದ ಬುಡಿಯರು ಜ್ಯೋತಿಡು ಸಮಾವೇಶ ಆದ ಬುಡಿಯರು. ಇಂದು ಸಂಕಲ್ಪ ಜಗತ್ತು ಈ ರೀತಿ ಏರೆಗೆ ಎಂಚಿನ ಬರ್ಪುಂಡು ಐನು ಪನ್ಪೇರು. ಇಂದು ಮಲ್ತದು ಮಲ್ತಿನಂಚಿನ ಗೊಬ್ಬು ಆದುಂಡು ಮನುಷ್ಯರು ಸಿನಿಮಾ ತೂವೊಂದು ಬರ್ಪೇರು. ಐನು ಸಂಕಲ್ಪದ ಗೊಬ್ಬು ಪಂದು ಪನ್ಪೇರ್ದಾನೆ ಬಾಬಾ ಕುಳ್ದು ತೆರಿಪೇರು. ಜೋಕುಲು ಇಂದು ಬೇಹದ್ದದ ಗೊಬ್ಬು ಆದುಂಡು ಓ ಪುನರಾವರ್ತನೆ ಆವೊಂದುಪ್ಪುಂಡು ಬಾಬನೆ ಬತ್ತದು ಜ್ಞಾನವನ್ನು ಕೊರ್ಪೇರು. ದಯಪಂಡ ಜ್ಞಾನಪೂರ್ಣ ಆದುಲ್ಲೇರು. ಮನುಷ್ಯ ಸೃಷ್ಟಿದ ಬೀಜರೂಪ ಚೈತನ್ಯ ಆದುಲ್ಲೇರು. ಆರ್ಡನೆ ಜ್ಞಾನ ಪೂರ್ಣ ಜ್ಞಾನ ಉಂಡು. ಮನುಷ್ಯರ ಅಂಡಲ ಲಕ್ಷಾಂತರ ವರ್ಷ ಬಂದ ಆಯಸ್ಸನ್ನು ತೋಜ್ಪದೇರು. ಬಾಬಾ ತೆರಿಪೇರು ಈತು ಮಲ್ಲ ಆಯಸ್ಸು ಎಂಚೊಪ್ಪೇರು ಸಾಧ್ಯ. ನಾಟಕ ಲಕ್ಷಾಂತರ ವರ್ಷಲು ಇತ್ತುಂಡ ಏರ್ನ ಬುದ್ಧಿ ಇಡ್ಲ ಕುಲ್ಲುಜಿ ನಿಕುಲ ಅಂಡಲ ಮಾತೆಲ್ಲ ವರ್ಣನೆ ಮಲ್ಪರು. ಲಕ್ಷಾಂತರ ವರ್ಷದ ಪಾತೆರ ಅಂಡ ಎಂಚ ವರ್ಣನೆ ಮಲ್ಪರು. ಅವು ಮಾತಲ ಭಕ್ತಿ ಮಾರ್ಗವಾದುಂಡು. ನಿಕುಲೆ ಭಕ್ತಿ ಮಾರ್ಗದ ಪಾತ್ರನ ಅಭಿನಯ ಮಲ್ತದಾರ ಈ ರೀತಿ ದುಃಖವನ್ನು ಭೋಗಿಸ ಒಂದು ಎತ್ತೆ ಅಂತ್ಯಡು ಬತ್ತು ಬಿಡ್ತಾರು. ಇಡೀ ವೃಕ್ಷ ಜಡೀಭೂತ ಸ್ಥಿತಿನ ಪಡೆತನು ಎತ್ತೆ ಕುಡ ಅಡೆಗು ಪೋಡಾಪುಂಡು ಐನರ್ದವರ ನಿಕ್ಲಿನ ಹಗುರವಾದ ಮಲ್ತೊಲ್ಲೆ ಬ್ರಹ್ಮಲ ಸಹ ಹಗುರಾದ ಬಿಡ್ತಿರತ್ತೆ. ಮಾತ ಬಂಧನಲು ಪೋದು ಇಜ್ಜಿ ಬಂದಿತ್ತಂಡ ಜೋಕುಲು ಕಾಸು ಕಾರ್ಖಾನೆ ಗ್ರಾಹಕರು ರಾಜಮನೆತನ ಮಾತಲ ನೆನಪು ಬರೊಂದಿತ್ತದನು. ವ್ಯಾಪಾರನಿ ಬುರ್ದು ಬುಡಿಯರಡ ಕುಡದಾದ ನೆನಪು ಬರ್ಪುಂಡು. ಮುಲ್ಪ ಆಂಡಲ ಮಾತಲ ನೆನಪು ಬರೊಂದೊಪ್ಪುಂಡು. ಇಂದೇನು ಮರೆತು ತನ್ನ ಇಲ್ಲು ಒಕ್ಕ ರಾಜಧಾನಿ ನೆನಪು ಮಲ್ಪೊಡು. ಶಾಂತಿಧಾಮ ಒಕ್ಕ ಸುಖಧಾಮನು ನೆನಪು ಮಲ್ಪೊಡು. ಶಾಂತಿಧಾಮ ಹೊರದು ಕೂಡ ಎಂಗುಲು ಇಡೆಗು ಬರೋಡಾಪುಂಡು. ಬಾಬಾ ತೆರಿಪೆವರು ಏನನ್ನು ನೆನಪು ಮಲ್ಪುಲೆ ಇಂದಕ್ಕೆ ಯೋಗಾಗ್ನಿ ಪನೋಡಾಪುನು. ಇಂದು ರಾಜಯೋಗ ಅತ್ತು ನಿಕುಲು ರಾಜ ಋಷಿ ಆದುಲ್ಲರು. ಋಷಿ ಪಂದು ಪವಿತ್ರರಿಗೆ ಪನೋಡಾಪುನು. ನಿಕುಲು ರಾಜ್ಯ ಭಾಗ್ಯನು ಪಡೆಯರೆ ಪವಿತ್ರ ಆದುಲ್ಲರು. ಬಾಬನೆ ನಿಕಲಿಗೆ ಮಾತ ಸತ್ಯವನ್ನು ತೆರಿಪೆವರು. ಇಂದು ನಾಟಕ ಪಂದು ನಿಕುಲು ತೆರಿಯುವರು. ಮಾತ ಪಾತ್ರಧಾರಳು ಮುಲ್ಪ ಅವಶ್ಯವಾದು ಬರಡು ಕೂಡ ಬಾಬಾ ಮಾತರಲ್ಲ ಪಿರ ತಿರುಗದಲ್ಲೇ ತಂದು ಪೋಪೇರು. ಇಂದು ಈಶ್ವರನ ದಿಬ್ಬನವಾದುಂಡು. ಅಲ್ಪ ಬಾಬಾ ಜೋಕುಲು ಉಪ್ಪೇರು. 5 ಬೊಕ್ಕ ಪಾತ್ರನ ಅಭಿನಯ ಮಲ್ಪರ ಇಡೆಗೆ ಬರ್ಪೇರು. ಬಾಬಾ ಅಂಡಲ ಸದಾಕಾಲ ಅಡೆಗೆ ಅಲ್ಪನೆ ಉಪ್ಪೇರು. ಏನನ್ನು ದುಃಖಡು ಸ್ಮರಣೆ ಮಲ್ಪೇರು. ಅಲ್ಪ ಯಾಂದಾದ ಮಲ್ಪುನಿ ನಿಕ್ಲೇನು ಶಾಂತಿಧಾಮ ಸುಖಧಾಮಡು ಕಡಪುಡ್ನೇನು ಬುರ್ದು ನನ್ನದಾದ ಮಲ್ಪುನಿ ನಿಕ್ಲು ಸುಖಧಾಮಡುಪ್ಪನಾಗ ಊರಿನ ಆತ್ಮ ಮಾತ ಶಾಂತಿಧಾಮಡು ಉಪ್ಪೇರು. 5 ಬೊಕ್ಕ ನಂಬರ್ 6 ಬರೊಂದು ಪೋಪೇರು. ನಾಟಕೈತೆ ಪೂರ್ಣ ಒಂದುಂಡು ಬಾಬಾ ತೆರಿಪೇರು ಜೋಕುಲಟಿಗೇನು ಮಲ್ಪೊಡ್ಚಿ ಪಾವನಂತೂ ಆವಡೆ ಹಾಪುಂಡು ಡ್ರಾಮಾನುಸಾರ ಹಾಕಲು ಪಾತ್ರನ ಮಲ್ತೊಂದುಲ್ಲೇರು. ನಿಕಲೆಗಾದ ಡ್ರಾಮಾನುಸಾರ ಯಾನು ಕಲ್ಪಲ ಬರ್ಪೆ ಇತ್ತೆ ಹೊಸ ಪ್ರಪಂಚಡು ಪೋಡಾಪುಂಡು ಎಡ್ಡ ವಿಷಯ. ಮಧುರಾತಿ ಮಧುರ ಕಳೆದು ತಿರುಗದು ತಿಕ್ಕಿನಂಚಿನ ಜೋಕುಲಿಗೆ ಪ್ರೀತಿದ ಮಾತಾಪಿತ ಬಾಪ್ದಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮೀಯ ಜೋಕುಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕುಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಇತ್ತೆ ಈ ವೃಕ್ಷ ಪರತ್ ಜಡೀಭೂತವಾದುಂಡು ಆತ್ಮ ಇಲ್ಲಗ ಪಿರ ತಿರುಗದು ಪೋಡಾಪುಂಡು ಐನೆಡ್ದವರ ಅಕ್ಲೇನು ನಿಕ್ಲೇನ್ ಮಾತ ಬಂದ ನೋಡ್ದು ಮುಕ್ತ ಮಲ್ತೊಂದು ಹಗುರಾದು ಮಲ್ತೊನಡು ಇಡೆ ಮುಟ್ಟ ಮಾತೆಲ್ಲ ಬುದ್ಧಿರ್ದು ಮರಪೊಡು ಪಂಡ ಮುಲ್ಪದ ಮಾತೆಲ್ಲ ಬುದ್ಧಿರ್ದು ಮರಪೊಡು. ರಡ್ಡು ಅನಾದಿ ನಾಟಕನು ಬುದ್ಧಿಡುದಿ ಒಂದು ಒವ್ವೆ ಪಾತ್ರಧಾರಿ ನಿಂದನೆ ಮಲ್ಪೆರಬಲ್ಲಿ ಡ್ರಾಮದ ರಹಸ್ಯನು ತಿರಿದು ವಿಶ್ವದ ಮಾಲೀಕ ಆವಡು. ವರದಾನ ಸೈಲೆನ್ಸ್ದ ಶಕ್ತಿದ ಮೂಲಕ ಆತ್ಮಶಕ್ತಿದ ವಿಮಾನನು ತೀವ್ರಗತಿ ಮಲ್ಪುನಂಚಿನ ವಿಶ್ವ ಪರಿವರ್ತಕ ಭವ. ಸೈನ್ಸ್ದ ಸಾಧನದ ವೇಗವನ್ನು ಸೈನ್ಸ್ದ ಮೂಲಕ ಕಡಿಮೆ ಮಲ್ಪೊಲಿ ಪತ್ತೊಂಡಲಿ ಅಂಡ ಆತ್ಮದ ಗತಿಯನ್ನು ಇಡೆಮುಟ್ಟಗಳ ಏರ್ಲ ಪತ್ಯರೆ ಸಾಧ್ಯ ಹೆಜ್ಜಿ ಪತ್ತೊಂಡ್ರೆಲ್ಲ ಸಾಧ್ಯ ಆಪುಜಿ. ಇಂದೆಟ್ ವಿಜ್ಞಾನದ ತನ್ನ ಸೋಲುನು ಒತ್ತೊಂದುಂಡು ಒಲ್ಪ ವಿಜ್ಞಾನದ ಸೋತುದುಂಡು ಅಲ್ಪ ಸೈನ್ಸ್ದ ಶಕ್ತಿರ್ದು ಎಂಚಿನ ಇಚ್ಛೆ ಮಲ್ಪೊರೋ ಐನು ಮಲ್ಪೊಲೆ ಆದುಂಡು. ಐನೆಡ್ದವರ ಆತ್ಮಶಕ್ತಿದ ವಿಮಾನವನ್ನು ತೀವ್ರಗತಿಡು ಮಲ್ಪೊಲೆ ಈ ಶಕ್ತಿರ್ದು ಸ್ವಪರಿವರ್ತನೆ ಹೆಜ್ಜಿ ಏರ್ನನೆ ವೃತ್ತಿದ ಪರಿವರ್ತನೆ ವಾಯುಮಂಡಲದ ಪರಿವರ್ತನೆ ಮಲ್ಪಲೆ ವಿಶ್ವ ಪರಿವರ್ತಕಾಯರೆ ಸಾಧ್ಯ. ತೀವ್ರಗತಿದ ನಿಶಾನಿಯಾದುಂಡು ನಿಕುಲು ಎಂಚಿನ ಯೋಚನೆ ಮಲ್ಪರು ಐತಲೇಖನೆ ಆಪು ನಾವು. ಸ್ಲೋಗನ್ ಶಿಕ್ಷದಾತನ ಜೊತೆ ದಯಾಹೃದಯದ ಸಹಯೋಗಿಯಾಲೆ. ಓಂ ಶಾಂತಿ.